ಮಾತೆರೆಗ್ಲ ನಾನೊಂಜಿ ವ್ಲಾಗ್ ನಿಕಲೆ ಸ್ವಾಗತ. ಇತ್ತೆ ಎಂಕುಲು ಒಂಜಿ ಮೇಕ್ ಓವರ್ ಮನ್ಪರೆ ಪೋಪುಂಡು. ಮೇಕ್ ಓವರ್ ಇತ್ತ ಎಂಕುಲು ಒಂಚೂರು ಪಿದೈ ಪೋಂದುಲ್ಲ, ಇಂಚಿನ ಒಂಜಿ ತಿರ್ಗದು ಪಾರ್ಲರ್ ಪೂರ ಪೋದು ಬರ್ಕ ಪಂದು. ಸೊ ಅಂಚ ಊಲನ್ಗೆ ತೊಂದ್ರೆಂಡಿಗೆ ಅರ್ತುಲ ಅಡ್ಡ ಬತ್ತಿನ ಒರಣಿ ಪಂತೆ ರಿವರ್ಸ್ ಮಲ್ಪನ ಬರಡಂದು. ಸೊ ಎಂಕಲಿತ್ತೆ ಒಂಜಿ ರೌಂಡು ಪೋದು ಪಾರ್ಲರ್ ಪೂರಂಡು ಅಂಚ ಪೋಕ ಪಂದು ಅಲ್ಲ ಕೂಡ ಎದುರು ಬತ್ತೀರಿಯ ತಿಂಡ್ರಿಗೆ ಮನ್ಪುನು ರಿವರ್ಸ್ ಬನ್ನ ಪಿರ ಬರ್ರಲ್ಲಿ ಎದುರು ಪೋನಾಗ ಎದುರು ಬರ್ರಲ್ಲಿ ಗೊತ್ತುಂಡ ಇಜ್ಜ. ಅದು ಚಂಡಿ ಅವನುಲ್ಲ. ಅಂಚ ಏನ ಪನ್ನಾಗ ಎಂಕುಲು ಒಂಜಿ ಇತ್ತೆ ಇಂಚಿನ ಒಂಜಿ ರೌಂಡ್ ಪೋದು ಬರ್ಕಂದು ಅಂಚ ಪಾರ್ಲರ್ ಪೋದು ಅಂತೆ ಮೇಕ್ ಓವರ್ ಪೂರ ಮಂತ್ ಬರ್ಕಂದು. ಏ ತಿಡಿಲ ಪಿರ ಜೋರ್ ಬರ್ಸ ನಿಕಲಿ ಬರ್ಸ ತೋಜಲ್ಲ ಬಡಿ ಜೋರತ್ತು ಊರ್ದ ಲಕ್ಕಜ್ಜಿ. ಫಸ್ಟ್ ಒಂಜಿ ಸೀಟ್ ಬೆಲ್ಟ್ ಪಾಡೋನೆ ಪೂರ. ಎಂಕುಲು ಅಂಚೆ ಎಂಕುಲು ಇತ್ತ ಪಿದಾಡ್ನಿ ಗಂಟೆ ಮೂಜಾಂಡು. ಸೊ ಇತ್ತ ಒಂಚೂರು ಪೋಯಿನಮ್ಮ ದೂರ ದೂರ ಹೋಪಿನಮ್ಮ ಬ್ಯೂಟಿ ಸಲೂನ್. ಬ್ಯೂಟಿ ಸಲೂನ್ ಪೋಂದುಲ್ಲ. ಐಸ್ ಅತ್ತು ನಿಕ್ಲೇನ ಬಂತು. Ice candy. Ice ಕ್ಯಾಂಡಿಯಾ? ಎಂಕುಲು ಒಂದು ಪೆಪ್ಸಿ ಬಂತು ಅದೇ ದುಂಬು ಶಾಲೆ ಪೋನಾಗ ಪೆಪ್ಸಿ ತಿನ್ನೊಂದಿತ್ತ ಅವು. ಅಂಚೆ ಮೂಲು ತಿಕ್ಕೊಂಡು ಪೆಪ್ಸಿ. ಸೇಮಾ? ಹ್ಮ್, ಸೇಮ್ ಇಂಚನೆ, ಬಟ್ ಅವು ಟೇಸ್ಟ್ ಇತ್ತು. ಒಂದು ಖಾಲಿ ಏನು ಗೊತ್ತುಂಟು? ಒಂದೇ ಇಂಕೊಂತಾರ. ಇಜ್ಜಿ, ಒಂದು ಖಾಲಿ ನೀರು, ಐಸ್ ಐಸ್ ಕಲರ್ ಪಾಡ್ದೆ ರಾತ್ರಿ. ಎಂಕಲೆ ತಿಕ್ಕೊಂಡಿತ್ತು ನಾವು, ಲಾಯ್ಕ್ ಇತ್ತು ಟೇಸ್ಟ್. ಅಮ್ಮ ಕಿರಬಲೆ ಬೊಕ್ಕ ಎಂಕಲೆ ಒಂಜಿ ಕುಡೊಂಜಿ ತಿಕ್ಕೊಂದು ಓ ಮಿಲ್ಕ್ದ ಮಿಲ್ಕ್ದ ಒಂಜಿ ಇತ್ತು. ಅವು ಲಾಯ್ಕ್ ಇತ್ತು. ಪೇರ್ದ ಪೆಪ್ಸಿ ಲಾಯ್ಕ್ ಇತ್ತು ಸರ್. ಅವು ಸೂಪರ್ ಇತ್ತು ಟೇಸ್ಟ್. ಎಂಕ್ ಅವು ಬಾರಿ ಇಷ್ಟ. ಇತ್ತೆಲ್ಲ ಉಂಡೆ. ಇತ್ತೆ ಹಾಕು ಇತ್ತೆಲ್ಲ ಉಂಡು, ಬಟ್ ಇದು ಆತು ದುಂಬುದ ಲೆಕ್ಕ ಇಟ್ಟೆ. ಒಂಜಿ ಕಾಯ್ತು ಡ್ರೈವಿಂಗ್. ಅವು ಎಡಿಟ್ ಉಂಟು. ಏನ ಒಂಜಿ ಕೈ? ಬನ್ನಿ. ಸೊ ಎಂಕಲ್ ಇತ್ತೆ ಪೋಂದುಲ್ಲ. ಪಿದೈದ ವೆದರ್ ತೊಲೆ. ಪಿದೈದ ವೆದರ್ ಒಂಥರ ಪನಿ ಪನಿ ಬರ್ಸ. ಇನ್ನು ಮುಗಲ್ ತುಲೆ, ಒಟ್ರಾಶಿ ಮುಗಲ್, ಕತ್ತಲ ಕತ್ತಲೆ ಉಂಡು. ಗಂಟೆ ಮೂಜಿ, ಸೂರ್ಯ ಅಂತೂ ತೋಜುನ ಇಜ್ಜಿ. ಇತ್ತು ಜೊತೆ ಇಂಚನೆ. ಒಂಜಿ ಕಾಣ್ತೀನಿ ಶೂ. ಹ್ಮ್, ಏತ್ ಗಂಟೆ ತೂಯಿ ನೀರು? ಏನ? 12 ಗಂಟೆಗಾ? ಕಡಿಮೆ ತೂಯಿನಿ ಲಕ್ಕೀನ್ 12 ಗಂಟೆಗಾ ಮಕ್ಕಳು. ಇದು ಯಾನು ಮಧ್ಯಾಹ್ನ ಅಂದ. ಮಧ್ಯಾಹ್ನ ಕೂಡ ಕೊಂಚ 5 ಮಿನಿಟ್ಸ್, ಕೊಂಚ 5 ಮಿನಿಟ್ಸ್. ಆ ಒಲಿ ಸೌಂಡ್ ಆನ ಲಕ್ಕ ಅಂದಿನ ನೀರು. ಸೌಂಡ್ ಆನ ಲಕ್ಕ. ಸೌಂಡ್ ಬರ್ತದೆ ಇನ್ನು. ಸೌಂಡ್ ಆನ ಲಕ್ಕದಾರ. ಮಕ್ಳಿಗೆ ಗೊತ್ತುಂಡೆ, ಮಕ್ಳಿಗೆ ಗೊತ್ತುಂಡೆ. ಈ ವರ್ಲ್ಡ್ ಗೊತ್ತುಂಡು. ಅಂದೆ. ಸೌಂಡ್ ಅದೇ ಲೈಟ್ನಿಂಗ್. ವಿಡಿಯೋ ನೋಡ್ಕೊಂಡು, ವಿಡಿಯೋ ನೋಡ್ಕೊಂಡು. ಮತ್ತೆ ಬ್ಯಾರಿಂದ ಸಿಚುವೇಶನ್ ಗೊತ್ತುನತ್ತೆ ನಿಗಲೆ? ಅಂಡು. ಇಂಚಂದು ಕರೆಂಟ್ ಸಿಚುವೇಶನ್. ಆಂಡಲ ನಮ್ಮ ಟಾಟಾ ಹೋಗಿಂಗ್. ಗೊತ್ತಾನತ್ತೆ ಜೋಕ್ಲೆ ಪೋಡ್ಗೆ ಅಂತ ಚೂರ್ಲಿ. ಅಣ್ಣನೇ ಒಂಜಿ ಕೈ ಒಂಜಿ ಕೈ ಟಿವಿ ಅಲ್ಲ ಹೋಗಿ ಕಟ್ಟಿಂಗ್. ಇಜ್ಜಿ, ಓಲ ಕಟ್ಟಿಂಗ್ ನೀರ್ ಪಂಚಿನ ಓಲ ಕಟ್ಟಿಂಗ್ ಇಜ್ಜಿ. ಆಕ್ಚುಲಿ ಇದು ಮಸ್ತ್ ದೂರ ಇಜ್ಜಿ. ದೂರ. ಮಸ್ತ್ ದೂರ ಇಜ್ಜಿ, ಕೈತಲ್ ಉಂಡು. ಬಟ್ ಏನಪ್ಪ ನಂಗೆ ಇತ್ತು ಒಂಚೂರು ಟ್ರಾಫಿಕ್ ಉಂಟು. ರಜೆ ತಂಗಲ್ಲ, 5 ದಿನ ರಜೆ ಇತ್ತು. ನೀನೆ ಲಾಸ್ಟ್ ಡೇ ಎಲ್ಲ ಆಫೀಸ್ ಎಲ್ಲ ಆಫೀಸ್. ಅರೆ ಎಂಕರಾಜೆ. ಸೊ ಎಲ್ಲ ಪೋರಂಡ್ ಆಫೀಸ್. ಅಣ್ಣ ನಮಕ್ ಲೈಟಿಂಗ್. ಓ. ಲೈಟ್ನಿಂಗ್ ಕ್ಲಿಯರ್. ಎದುರಿಡ್ತೀನಿ ಮಕ್ಳು ತೋರ್ಸ್ಪೈಜ್ ಮಮ್ಮಿ. ಶ್ಯೆ. ಲೈಟಿಂಗ್. ಯಾನ್ ತೂತುಜಿ ಸರಿ ಕಟ್. ಇಜ್ಜಿ, ಯಾನ್ ತೂಯೆ ಅಂಡ್ ಸರಿ ಕಟ್ ತೂತುಜಿ. ಒಂಜಿ ಅಲ್ಪ ಒಂಜಿ ಒಂಜಿ ಬರ್ರೆ ಪಂಡ ವೆದರ್ ಏನ ಪಂಡಾಗ ಆಪಲ್ ಮಾರ್ಚ್ ಬರ್ಸ ಅಂತಿನ ಹೆಚ್ಚು. ಏನು ಕೋಡೆ ಕೋಡೆ ಏನು ಬಂದಿರ್ತೀನಿ ಕೋಡೆ all weather on one month. All weather in one month ಅತ್ತು. All in one. ಮಾತ್ರ ಅತ್ತು ಸೊಲೆ. ಓ ಬರ್ಡ್ ಫ್ಲೈ ಅವನು. ಒಂಜಿ ವಿಂಟರಾ ವಿಂಟರ್ ಅತ್ತು, ಚಳಿಲ ಉಂಡು ಸೆಕೆಲ ಉಂಡು. ಓಕೆ, ಡೇ ಟೈಮ್ ಉಂಟು ಸೆಕೆ, ಬಯದನ ಒಂಥರ ಗಾಳಿ ಬತ್ತು ಒಂಥರ ಚಳಿ, ಬೊಕ್ಕ ಬರ್ಸ ಮುಜಿಲಾಂಡೆ. ಬೊಕ್ಕ ಬೊಕ್ಕ ಒಂಜಿ ಕುಡೊಂಜಿ ಬರ್ತ. ಒಂದು ಸರ್ತಿ ಫಾಗ್ ಇತ್ತು. ಆತೆ ಬೊಕ್ಕ ವಾರ್ಲುಂಡು ನಾರ್ಮಲ್ ಉಂಡು. ದಿವಾಲಿ. ಅಂಚ ಪ್ರಮಾಣ. ಯುಗಾದಿ. ಅವು ನೆಕ್ಸ್ಟ್ ಮಂತ್. ಆ ಯುಗಾದಿಲ ಬರ್ತುಂಡು, ಇಂದುಲ ಬರ್ತುಂಡು, ಈಸ್ಟರ್ಲ ಬರುಂಡು. ಮೊರಾಣಿ ಒಂಜಿ ತೂಯಾನ್ ಮಮ್ಮಿ. ಅಮ್ಮ ಈಸ್ಟರ್. ಏನ? ಯಾಕ? ಈಸ್ಟರ್. ಒಂದು ಐಪಿಎಲ್. ಅಲ್ಲ. ಓ. ಯಾನೇದ್ರೆ ತೋರ್ಸ ಅಟ್ಲೆ ತೋರ್ಸು. ಬರ್ಸ ಉಂಟ ಅಮ್ಮ. ನೀರು. ಎಂಚಮ್ಮ ಕಂದಿಜಿ. ಬರೀಟ್. ಇಲ್ಲ. ಪೂಲ ಪೂಲ್. ಇತ್ತದ ಸಿಚುವೇಶನ್ ಏನಪ್ಪ ಅನ್ನಾಗ ಇತ್ತ ರಡ್ ಮೂರು ದಿನ ಉಂಟು. ಕರೆಂಟ್ ಸಿಚುವೇಶನ್. ಆ, ಇತ್ತ ಕರೆಂಟ್ ಸಿಚುವೇಶನ್ ಇತ್ತ ರಡ್ ಮೂರು ದಿನ ಉಂಟು. ಏನಾತನ್ ಪನ್ನಾಗ ತೆಡಿಲವು ಕುಡೊಂಜಿ ಸೌಂಡ್ ಅವು ಅಂದ್ ಗೊತ್ತುಜ್ಜಿ. ಕುಡೊಂಜಿ ಸೌಂಡ್ ಅವು ಅಂದ್ ಗೊತ್ತುಜ್ಜಿ. ಎಂಗಲೆ ಮೂರು ಬಾರ ಉಪ್ಪುಂಡು ಗಡಿ ಗಡಿ. ಕೋಡೆ ರಾತ್ರಿ ಜೊಪ್ಪರಿಂಚಿ ಮಾರೆ ಮೊಕಲ ಬೇರೊಡು. ಕೋಡೆ ಪನ್ಪುನೆ. ಹಾ, ಪನ್ನ. ಕೋಡೆ ಕುಲ್ದು ಫೋನ್ ತಗೊಂಡಿತ್ತೇರು ಬಿದಾಡ್ ಒತ್ತಲು. ಒಡ ಮಸ್ತ್ ಜನ ಇತ್ತೆ. ಅದಗತೆ ಮಸ್ತ್ ಜನ ಉಪ್ಪುಂಡು ಅಲ್ವಾ? ನಿದ್ರೆ ಅನ್ಪುನಾಗ ಪಿದಾಯ್ಡು. ಎಂಕ್ ಅದೇ. ಜಂಪ್ ಅಂಡ್ ಒಂಜಿ ಸೈರನ್ ಬರ್ಪುಂಡವೆ ರಾತ್ರಿಗೂ ಎತ್ತಿನದಗನಿ. ಒಂಜ 11:30 12 ಬರ್ಪುಂಡು, ಒಂಜಿ 2:30ಗೆ, ಬೊಕ ಒಂಜಿ 5 ಗಂಟೆದಂಚಿ. ಒಂಜಿ ಏನ ಸೌಂಡ್ ಮಾತ ಮೊಬೈಲ್ ಬರ್ಪುಂಡು. ಐಕ್ ಇತ್ತೇನ ಅನ್ಪುಂಡು. ಒಂದು ಸರ್ತಿ ಪನೆ? ಲೇಟ್ ಹಾ ಒಂದು ಮಾಡ್ಲೆ. ಅಂಚ ಅದು ಜೊಪ್ಪರ ಹೊರಪುಜಿ ರಾತ್ರಿ ಸೈರನ್. ಮೊಕ್ಕಲಿರೋನ್ ಜಪ್ಪೇರು ಮೊಕ್ಕಲೆ ಕೋಡ ರಾತ್ರಿದೆಲ್ಲ ಕೇಂದಿಜಿ. ಏನ್ ಜೆತ್ತಿ ಬೊಕ್ಕ ಜೆಪ್ಪು. ಜೆತ್ತಿ ಬೊಕ ಜೆಪ್ಪು. ಜಪ್ಪುನಿ ಹಾ. ಲಕ್ಕು ಜರ್ಮ ಅದು ಜೆಪ್ಪುನಾರು. ಊರು ಪಂದು ಜರ್ ಇರುವೆರ್ಲ ಆತು ಸೌಂಡ್ ಆನು ಡಬ್ಬ ಡಬ್ಬ ಡಬ್ಬ. ದಪ್ಪಣ್ಣ ಅನ್ನ ಕೆಬಿ ಕುಚ್ಚು. ಓಹೋ. ನನ್ನ ಡ್ರೀಮ್ ಬರ್ಡ್. ಡ್ರೀಮ್ ಬರ್ಕೊಂಡೆ. ಇದು ನಮ್ಮ ಜಪ್ಪುನೆ ಇಂಚ ಬರ್ತದೆ. ಜಪ್ಪುಕ. ಜಾಸ್ತಿ ಆಗಿದೆ. ಬಿಟ್ಟಿಲ್ಲ. ಅಂದ. ಕೆಲವರ ಬೈಕ್ ಸೌಂಡ್ ಎಲ್ಲ ಸೀನ್. ಬೈಕ್. ಕೆಲವರು ರಾತ್ರಿ ಮನಸ್ಸಾಪಿ 2 ಗಂಟೆ ರಾತ್ರಿ ಬೈಕ್ ಇಡ್ಬೋರೆ. ಸ್ಪೆಷಲ್ ಆಫರ್. ಮಸ್ತ್ ಬರ್ತೀನಿ. ಹೋಗತ್ತಂಡೆ ಒಂದು ಆನ್ಸರ್ ಗ್ಯಾಲರಿ. ಜಾಸ್ತಿ ಅಂಡ್ ಆನ್ಸರ್ ಗ್ಯಾಲರಿ ಲೆಫ್ಟ್ ಸೈಡ್ ಒಂದು shopping mall. Okay, Ansar gallery shopping mall ಆಗ್ಬೇಕಾ ಸ್ವಲ್ಪ ಹೋಗಿ ಬಣ್ಣ. ಮನಿಗೆ ಬರುತ್ತಲ್ಲ ಸಣ್ಣ ಬಲೆ ದೊಡ್ಡ ಬರ್ತವ. ಒಂದು ಅಕ್ಷರ್ ಗ್ಯಾಲರಿದ ನೆಕ್ಸ್ಟ್ ಪಾರ್ಕಿಂಗ್ ಅದೇ. ಪಾರ್ಕಿಂಗ್ ಆಯ್ ಕೂಡಲೇ ಇಮಿಡಿಯೇಟ್ಲಿ ಒಂಜಿ ಲೆಫ್ಟ್ ಕೊರಡು ಏನಮ್ಮ ಬರ್ತದೆ ಸೌಂಡ್ ಏನು ಜನ. ಲೆಫ್ಟ್ ಬೋರ್ಡ್. ಒಂದು ಅಂತರ್ ಗ್ಯಾಲರಿ ಪಾರ್ಕಿಂಗ್ ಆಡತ್ತೆ. ಪಾರ್ಕಿಂಗ್ ಆಯ್ತು ಇಮಿಡಿಯೇಟ್ಲಿ ಲೆಫ್ಟ್ ತಿಂತಾರೆ. ಓಕೆ. ಬೋರ್ಡ್ ಉಂಡಲ್ಲೇ. ಪೆಟ್ ಪ್ಲಾನೆಟ್ ಬೋರ್ಡ್ ಉಂಟು, ಹೋಗಿ ಹೋಗಿ. ತಾವು ಬೋರ್ಡ್ ಅಂತ ಆಯ್ತು ಬಟ್ ಬೋರ್ಡ್ ಬನ್ನಿ. ಬರ್ತೇನೆ ನಾನು, ನೆಕ್ಸ್ಟ್ ಬರ್ತೇನೆ. ಓಕೆ, ನಿಮ್ದು ರೋಡ್ ಹೋಗಿದ್ದೆ ಹೋಗ್ಬೇಕು ಉಂಟಾದೆ ಅದು ಆಕೆ ಅಂಚ ಉಂಟಾನ ನಾನು ಓಡೇ ಬೋರ್ಡ್. ಅಂಡ್ ಡ್ರೈವರ್ ಬರಾಕುಂಡೆ ಅಂಡ್ ನಿಂತ್ಕೊಂಡ್ಬಿಟ್ಟು. ಏನೋ ಒಂದು ನೀರು ಹೋಗ್ತಾನೆ. ಮಾರು ಸ್ಟೆಪ್ ಆಗ್ಬೋದು. ಮತ್ತೆ ಬರ್ತದೆ ಲೆಫ್ಟ್ ಸೈಡ್ ಪೂರ ತೋಜದೆ. ಇನ್ನು ಪೂರ ಶಾಪ್ಸ್ ಪೂರ ಮುಲ್ಪ ಒಂಜಿ ಒಂದು ಪೇಸ್ಟ್. ಕ್ಯಾಟ್ರಿಂಗ್. ಅಕ್ಕಿ ಅಪ್ಪೋ ನಿಖಿಲ್ಗೆ ತಗೊಂಡು. Real taste. Okay, real taste ಪೂರ ಅದು ಕ್ರಾಸ್ ಅದು ಬಂದಾಗ ಸರಿ, ಒಂದು ಜೆ ಡಬ್ಲ್ಯೂ ಎಫ್ ಒಂದು ಲೆಫ್ಟ್ ಸೈಡ್ ಅಂತರ್ ಗ್ಯಾಲರಿದ ಒಂದು ಬೋರ್ಡ್ ಉಂಟು. ಓಕೆ, ಜೆ ಡಬ್ಲ್ಯೂ ಎಫ್ ಆಮ. ಒಂದು ಬೈಬಲ್ ಉಂಟು. ಅಂತ. ಸ್ಕೂಲ್. ನಿಖಿಲ್ ಇಂಚಿಡ್ದತ್ತ ಪೋಪುನು ಸ್ಕೂಲ್. ಉಲಾಯ್ ಮುಲ್ಪ ಉಲಾಯ್ ಇರ್ತಾವ ಬ್ಯಾಟ್ ಅಂಚಿ ಸೈಡ್. ಒಂದೇ ಕಟ್ಟು. ಉಂದೆಟ್ಲ ಬರ್ತಾ. ಓಕೆ, ಇದೇ ಮಟ್ಟ ಬರ್ತದೆ. ಮೂಲೊಂಜಿ ಗ್ರೌಂಡ್ ಉಂಟು ಲೆಫ್ಟ್. ಓಕೆ, ಲೆಫ್ಟ್ ಗ್ರೌಂಡ್ ಅದು ಬೊಕ ವಿಲ್ಲ ಪೂರ ಸ್ಟಾರ್ಟ್ ಆಪುಂಡು. ಅವು ವಿಲ್ಲ ಸ್ಟಾರ್ಟ್ ಆವಡ್ ತುಂಬೆ ನಮ್ಮ ಲೆಫ್ಟ್ ತಿರ್ಬೋದು. ಅಲ್ಲಿ ಒಂಜಿ ಗಾಡಿ ಬರ್ತದೆ. ಐತೆ ಲೆಫ್ಟ್ ಹೋಗ್ತು ದೇಪ ನಾನು ದುಂಬಲ ಬೈದೆ ಅಂಚೆ ಪನ್ಪುನಿ ಕದೆ ಇಬ್ರು ಒಡೆ ಪೋಡ್ಬೇಕು. ನಾನು ತುಂಬ ಬೈದೆ, ಒಂದೇ ಸರ್ತಿ ಬೈದೆ ಅಷ್ಟೇ. ಒಂದು ಲೈಟಿಂಗ್ ಇಲ್ಲ. So you can sit here. There. These are the colors. That color, that side only. Okay, so we'll for this one. Have you can prefer. You like something ready, like copper type, like not reddish only. Something like this. Yeah. This looks very nice. Basically, like you when you go out, this is like shiny kind. It goes like for the office also, party also, home. Yeah. This all the same it will go. So we'll go for this one. So ಯಾನಿತ್ತೆ okay ಇಂಕಲಿತ್ತೆ ಬತ್ತ ಎಲ್ಲೊನ್ನಗು ಬಣ್ಣ ಗೊಂಡತಿ ಉಲಾಯ್ ಬಣ್ಣ ಜೋರ್ ಬರ್ಸ. ಬೇರೆ ಪೂರ ಚಂಡಿ ಇಜ್ಜಿ ಅವು ಬೇರೆ ಇತ್ತೆಜ್ಜಿ ಇತ್ತೆಜ್ಜಿ ಯಾಕಡೆ ಫುಲ್ ಚಂಡಿ ಚಂಡಿ ಆದಿತ್ತೆ. ಎಂಕಲು ಬ್ಯಾಕ್ ಪೂರ ಹಾಕಲಿ ಒಂಚೂರು ಬೆಚ್ಚ ಪೂರ ಪಾರ್ದು ಐಟು ಎಂಕಲಿಗೆ ಒಂಚೂರು ಅವು ಲೈಟ್ ಬರ್ತದೆ. ಸೊ ಅಕಲೆ ಎಂಕಲಿಗೆ ಉಂದು ಮಾಡ್ತೀರು ಇನಿ ನುಂಗಾಯರ್ ಎಂಕಲೆ ನುಂಗಾಯ್. ಅಷ್ಟೇ. ಸೊ ಅಕಲ್ ನುಂಗಾದು ಇತ್ತ ಕುಲ್ಲಾದು ಇತ್ತ ಇಂಕೊಂಜಿ ಹೇರ್ ಮಾಡ್ತಾರೆ. ಅಲ್ಲ, ಅಲ್ಲ, ಚಾ ಬರ್ತದೆ, ಕಾಫಿ ಬರ್ತದೆ. Thank you. ಚಾ. ಏನಿದೆ ಪುದರೇನೆ? ಕ್ಯಾಫೆ ಮೊಕ್ಕ, ಕ್ಯಾಫೆ ಮೊಕ್ಕ ಒಂಚು ಕೊರಿಯರ್ ಕಾಫಿ. ಶುಗರ್ ಉಂಡು ಗೆನೆಟ್ ಉಂಡು ಗೆನೆಟ್. ಸೊ ಕ್ಯಾಫೆ ಮೊಕ್ಕಗೆ ಸೊ ಅವು ಕೊರಿಯರ್. ಸೊ ಪರಂದು ಪಿದರ್ ಜೋರ್ ಬರ್ಸ ಬರೋದು, ಪಿದರ್ ಜೋರ್ ಬರ್ಸ ಬರೋದುಂಟು. ಬರ್ಸ ದೊಡ್ಡ ಒಂಜಿ ಕಾಫಿ ಕೊರಿಯರ್ ಶೋಕ ಉಂಟು, ಸ್ವೀಟ್ ಉಂಟು ಇರಲ್ಲ ಬೋಡ ಚಾಕ್ಲೇಟ್ ಲಕ್ಕೊಂಡು. ಓಕೆ, ಅಂಚೆನ ಮನ್ಬೋದಿದೆ ಯಶಿಕಾ ಕಾಯ್ತಲ್ಲ ಕಾಫಿ ಕೊರಿಯರ್ ಅವು ಎಡ್ಡೆ ಮಾತ್ರ ಚಾಕ್ಲೇಟ್ ಟೈಪ್ ಉಂಟು. ಅದು ಕಾಣ್ತದೆ. ಶೀ ಮಾಮಿ ಪುಲಿ ಉಂಟು. ನಾನೇ ಇತ್ತು. ಸೊ ಒಂದು ಕೊರಿಯರ್ ನೆಕ್ಸ್ಟ್ ನಾನು ಹೇರ್ ಕಲರ್ ಮಾಡ್ಬಿಟ್ಟು ಬರ್ತೀನಿ. So you can have Okay. any colors. See my before hair. ಒಂದು ನಿಮಿಷ. ಟಾಟಾ. Today full service, huh? Today one full service. ಕುಲ್ಲಿಯರ್ ma'am. Color ಬಂತು ಓ ಕಲರ್. ಬೊಕ್ಕ ಫೈನಲ್ ಲುಕ್ ಬೊಕ್ಕ ಲಾಸ್ಟ್. ಇದು ಬಿಫೋರ್. ಅರೆ ಡಿಸ್ಟರ್ಬ್ ಮಾಡ್ಬೇಡಿ ಮತ್ತೆ. ಇದೊಂದು ಬಿಫೋರ್. ಪಿರೋಡ್ ಬಲೆ, ಪಿರೋಡ್ ಬಲೆ ಈರಲ್ಲ ಡಿಸ್ಟರ್ಬ್ ಮಾಡ್ಬೇಡಿ. ಬಿಫೋರ್ ಆಫ್ಟರ್ ಬೊಕ್ಕ. ಐಟ್ ಒಂದು ಇತ್ತು ಯಶಿಕಾ ಮಂತ್ಲ ಇತ್ತು ನೆಕ್ಸ್ಟ್ ಆತ ಒಂದು ಇತ್ತಮ್ಮ. Yeah. Can put in my, yeah, that's it. Nice. ನಿಂಚಿನ ಉಂಟುಂಡ ಇಜ್ಜ? ಉಂಟು, ಬ್ಲೂ ಡೈಮಂಡ್ಸ್ ಎಲ್ಲ ಕೂಡ ಅಂಚಿನ. ಮೀಯಾಗ ಬೆಲ್ಲದ ಮೆಮಲ್ ಒಂದು ಹೊಸತು ಹೇರ್ ಸ್ಟೈಲು ಇತ್ತು ಮಂತಿನ. ನೇಲ್ಸ್. ನೇಲ್ಸ್ ಓಕೆ ಎಂಚಾಂಡ್ ಇರನೇ ಬರಂದೆ ನಿಂಗೆ. ಯಾವ ಬರೆಂಚ? ಬಲೆ ಬಲೆ ಕುಲ್ಲಿ. ಒಂದು ಹೊಸತು ಹೇರ್ ಸ್ಟೈಲನ್ನ ಎಂಚಾಂಡ್ ಓಕೆನಾ? ಶೋಕಾಂಡ್ ಇಜ್ಜ? ಒಂದು ಅಲ್ಪ ಮಂತೆ ಗೊತ್ತುಂಡೆ ಮಜುನ ಬ್ಯೂಟಿ, ಮಜುನ ಬ್ಯೂಟಿಡ್ ಹೊಸತ್ತು ಒಂದು ತುಬ್ಲಿ ಉಪ್ಪುನ ಮಜುನ ಬ್ಯೂಟಿ ಗೊತ್ತುಂಡತ್ತೆ. ಎಕಡ್ ಫಸ್ಟ್ ಟೈಮ್ ಎಂಚಿನಿಯ Okay, first time ಎಕಡೆ ಬರ್ತೀನ ಬನ್ನ ಪಂಡತೆ ಇದು ಬರ್ತಾಣ ಮೂಜಿ ಗಂಟೆ ಬೈದ. ಫಸ್ಟ್ ಟೈಮ್ ಅಂದು ಗಂಟೆ ಏಳರಣ. ಓಕೆ, ಪೂರ ಆದಿ ಅಂಕಲ್ ಇದ್ದ ಪಿದಡ್ನಿ ಪೋಂದುಲ್ಲ. ಓಕೆ, ಇಲ್ಲಿ ಮೂರು ಪೂರಲ್ಲಿ ಸ್ಟಾಫ್ಸ್. ಓಕೆ, ಒಂದು ಇತ್ತೆ ಕುಡೊಂಜಿ ತೂಕ ಎಲ್ಲ ಏರೆಲ್ಲ ಇಡೆ ಬರ್ಪಿನಾಗಲಿ ಬರೋಲಿ. ಒಂದು ನಿಮಿಷ. ಹಾಂ, ಓಕೆ. ಒಂಜಿ ಮಸಾಜ್ ಬರ್ತದೆ. ಮಸಾಜ್ ರೂಮ್ ಒಂದು. ಓಕೆ, ಉಂಟು. ಸೊ ಎಂಕಲ್ ಏನಿತ್ತ ಬ್ಲಾಗ್ ಇದೀಗ ಮುಗಿತಂದುಲ್ಲ. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕನ ಮುಟ್ಟ ನಿಕಲೆಗ್ ಒಬ್ಬರು ಖುಷಿಯ ಹಾಂ ನಿಕಲ್ ತಿಕ್ಕನ ಮುಟ್ಟ. Until then, take care, bye bye, good night. Like, share, subscribe. Bye.